ಹಲೋ ಫ್ರೆಂಡ್ಸ್, ಮೊದಲು ನಮಸ್ಕಾರ. ತುಲೆ ಏನಾಯ್ತು ಒಂಜಿ ಗಾಡಿದ ಎಮಿಷನ್ ಟೆಸ್ಟ್ ಮಂತಂದಿಲ್ಲ. ಅದೇ ಪೈಪ್ ಈ ರೀತಿ ಇರ್ತೀರಿ. ಸೊ ಮಲ್ಪ ಇದಿಲ್ಲ ಐತೆ ಒಂದು ಮಲ್ತಂದಿಲ್ಲ ಇರುತ್ತೆ ಒಂಡಾಯ್ತು ರಿಪೋರ್ಟ್ ಗೊತ್ತಾವುಂಡು ಎಂಚ ಬರ ಉಂಡು ಒಂದು ತುಲೆ ಆಲ್ಮೋಸ್ಟ್ ಒಂದು ಆಂಡ್ ಆಯ್ತಣ್ಣ. ತೊಲೆ 5 ನಿಮಿಷ ಆಂಡ್ 5 ನಿಮಿಷದಲ್ಲಿ ಕೊಡ್ತೀರಿ. 2 ನಿಮಿಷ ಒಳ್ಳೆ ಟೆಸ್ಟ್ ಬಂತು, ಒಂದು ಸರ್ಟಿಫಿಕೇಟ್ ಕೊಡ್ತಾರೆ. 1 ನಿಮಿಷ ತೋರಿಸೋಣ ಇದಾಗ ತೊಲೆ ಈ ರೀತಿದ ಒಂಜಿ ಸರ್ಟಿಫಿಕೇಟ್ ಕೊಡ್ತಾರೆ. ಒಂದು 6 ಮಂತ್ ವ್ಯಾಲಿಡಿಟಿ ಉಂಡು. ಸೊ ನಿಗ್ಲಾಗ ಫೈನ್ ಪೂರ ನಿಗ್ಲಾಗ ಬಚಾವಳಿ. ಸೊ ಈ ವಿಡಿಯೋ ಇಷ್ಟ ಎಂಕ್ಲ ವಿಡಿಯೋ ಕೊಂಚ ಲೈಕ್ ಕೊಡಲಿ, ಅಂಜನೆ ಎಂಕ್ಲ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡಲಿ. ಹೊಸ ಕಂಟೆಂಟ್ ಜೊತೆ ಬರ್ತೊಂದು. ಬಾಯ್ ಬಾಯ್.